ಜೋಮಾಲೆ ದೀತೆ ಕಾಸು ಒಂಚೂರು ಅರ್ಜೆಂಟ್ ಇತ್ತು ಮುರಾಣಿಯವರ ಪಂಡ ಎನ್ನ ಯೂಟ್ಯೂಬ್ದಲ್ಲ ಆಯ್ತಾನೆ ಅಂತ ಬರ್ತೀವಿ ಅಂತದ್ದು 10 ಸಾವಿರ ಏನು ಕೊರ್ನೆ ಅಮ್ಮ ಅಂದು ಯೂಟ್ಯೂಬ್ದ ಬತ್ತಿನ ಮುರಾಣಿ 25 ತಾರೀಕು ಕತ್ತಮ್ಮ ಐಕು ತುಂಬ ಆವಡತ್ತ ಈ ಫಸ್ಟ್ಗೆ ಐನು ಪೊದ್ದು ಬುಡ್ಪಲ್ಲ ಈಗ ಬಿದ್ದ ಕೊರ್ಪೇನೆ ನಿನ್ನ ಊಲ ಮುಟ್ಟ್ಯಾರ ಅಲ್ಲಿ ಎಂಚಿನ ಇಕ್ಕಕ್ಕೆ ಬಿತ್ತ ಯಾನ ಏತು ನೆಟ್ಟು ತೆತ್ತು ಕೊಡ್ತೇನೆ ಎಂಕೊತ್ತುಜಿ ಲಕ್ಕಲ್ತು ನೆರ್ದು ಓ ದಾಯ್ತೆ ಇವರು ಬೇಜಾರಂತನ್ನಿ ಹಾಯ್ ಮಾತರಿಗಳೇ ನಮಸ್ತೆ ಸೊ ಮಸ್ತ್ ಜನ ಪನೊಂದಿತ್ತಾರೆ ಅಮ್ಮಂದಲ್ಲ ಪ್ರಾಂಕ್ ಮಲ್ಪಲೆ ಪಂದು ರಿಕ್ವೆಸ್ಟೆಡ್ ವಿಡಿಯೋ ಸೊ ಫೈನಲಿ ಅಮ್ಮ ನೀನು ಪ್ರಾಂಕ್ ಮಲ್ಪಗ ಪಂದುಲ್ಲೆ ದಾದ ಪನ್ನಂಗ ಒಂದು ದಾದಾನಲ್ಲಿ ಸಾಲದ ವಿಷಯ ಪ್ರಾಂಕ್ ಮಲ್ಪಗ ಪಂದುಲ್ಲೆ ಜೀವಿತಲ್ಲಿ ಆಲ್ರೆಡಿ ಕಾಲ್ ಮಂತದ ಪಂತೆ ಜಸ್ಟ್ ಒಂದು ಮೆಸೇಜ್ ಪಾಡುವೆ ಮೆಸೇಜ್ ಮಂತ್ 1 ನಿಮಿಷದಲ್ಲೇ ಕಾಲ್ ಮಲ್ಪೊಡು ಪಂದು ಸೊ ಆಲ್ರೆಡಿ ಎಂಕಲ್ ಪ್ರಾಂಕ್ದ ಬೇತೆ ಪ್ರಾಂಕ್ ಕಾಲ್ ಪ್ರಾಂಕ್ ಅದ ಒಂಜಿ ಪ್ಲಾನ್ ಮಂದ ಅಮ್ಮಲೆ ಅಲ್ಲ ಸೊ ಆಯ್ತ ನಡುಟು ಒಂಜಿ ಕಾಲ್ ಬರ್ತದೆ ಸೊ ಇದಲ್ಲ ಪ್ಲಗದಲ್ಲ ಸುಳ್ಳು ಮನ ಜೋರು ತೆಲಿಕೆ ಆರ್ಕೊಂಡು ಇನಿ ದಾದಾಪುಂಡು ತೂಕ ಸೊ ಐಕು ಮೇರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜಲ್ದಿ ಹೇಮಂತ್ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋ ತುಲೆ ಅಂಚನೆ ವಿಜಯ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮತ್ತು ಸಪೋರ್ಟ್ ಮಾಡ್ಬೇಕು ಅನ್ನೋದು ಇದು ವ್ಲಾಗ್ ಶುರು ಮಾಡ್ತದ ಅಲ್ಲನೆ ಅಮ್ಮ ಬಾತೇರು ತಪ್ಪದ ಕಾಲ್ ಮಲ್ಪು ಅಲ್ಲಮ್ಮಂದ ಅಲ್ಲಮ್ಮದ ನೋಡು ತಪ್ಪದ ಅಂಚ ಪೂರ ಮಲ್ಪುನು ಪೂರಪ ನೋಡು ಅದು ದಾಯ್ತ ಮಲ್ಪೇರು ಗೊತ್ತಾಪನತಾ ಹಲೋ ಹಲೋ ಹೇಳಿ ಹಾಂ ಹೌದು ಯಾವಾಗಕ್ಕೆ ಈಗಲೇ ಆಗಬೇಕಾ ಸರಿ ಸರಿ ಸ್ವಲ್ಪ ಲೇಟ್ ಆದರೆ ಪರವಾಗಿಲ್ವಾ ಹ್ಞೂ ಸರಿ ಸರಿ ಆಯಿತು ಇನ್ಫಾರ್ಮ್ ಮಾಡ್ತೇನೆ ನಿಮಗೆ ಸರಿ ಸರಿ ಹ್ಞೂ ಲೈಕ್ ಮನ್ಪುಗನ ಕಾಲ್ ಹಾಂ ಕಾಲ್ ಅಂತದ್ದು ಪಂಡೆ ನಾಡು ಇಂಚೆ ಇಂಚೆ ಅಂದು ಅಪ್ಪಾಗ ಐದಾಯ್ತಲ್ಲ ಪಂಡೇನ ಐದಾಲ ಪನ್ಪುಜಿ ಇರು ಕಾಲ್ ಅಂತ ಪಂಡೆ ನಾಡು ನೀನು ಅಮ್ಮ ಪಾತೇವ್ರು ನೀನು ಅಲ್ಲಿ ಅಮ್ಮ ಪಾತೇವ್ರು ಏನು ನಂಬರ್ ತಿಕ್ಕು ನನ್ನ ಮೊಬೈಲ್ಡು ಇಂಚೆ ಇಂಚೆ ಮನ್ಪುನ ತಪ್ಪಾತಾ ಏರು ಕ್ಲಾಸ್ಮೇಟ್ ಅದಾದ ವಿಷಯ ಪುದರ್ ಇಂಚಿನ ಅದಕ್ಕೆ ಇಂಚಿನ ಅನ್ಪಾರ್ ಕಾವ್ಯ ಅಂತ ಪಲ್ಲೆ ಪುದರ್ ಒಣ್ಣಾನ ಮಗಲ್ಲ ಪುದರ್ ಕಾವ್ಯ ಅಲ್ಲ ಮೊಬೈಲ್ ನೀನು ನಂಬರ್ ತಿಕ್ಕಣೆ ಪೂರೆಟ್ಲ ತೀಯೇ ಕಾವ್ಯ ಅನ್ನಟ್ಟು ಬೇತೆ ಪುದಾರ್ದಿ ಬೇತೆ ಪುದರ್ ಆಯ್ತು ದೀಪಾರ್ ನಮಿತ ಮಿನಿ ಭವ್ಯ ಹಾಂ ಭವ್ಯ ಅಂತಿಲ್ಲ ಕ್ಯಾಮರಾ ಆನ್ ಅನ್ಪೋಡು ಕಾಲ್ ಅಂತ ಸಾಯ್ತೀರಿ ಆಯ್ತಾ ಹುಡುಗಿ ಅವರ ನೀರು ಜೋಮಾಲೆ ಒಂದು ಕೇಂದ್ರ ಜೋಮಾಲೆ ಅದೀತೆ ಮನೆ ಕಾಸು ಒಂಚೂರು ಅರ್ಜೆಂಟ್ ಇತ್ತು ಅದಕ್ಕೆ ದೀನಿತ್ತು ಕಾಲ್ ಆಗೋದು ಆಯ್ತಾ ಅದಕ್ಕೆ ಕಟ್ಟೋಡಿಗೆ ಬಡ್ಡಿ ಆಗ್ತದೆ 35,000 ಆಗ್ತದೆ ದೀತ ನೇಟಿಗೆ 21,000 ತನಕ ದಿತ್ತೆ ಗಣೇಶ ಗೊತ್ತುಜ ಕನ್ನಡ ಪನುಚ್ಚಿ ಬರೋದು ತಾತ ಕಾಸುದಾಯ್ತಾ ಅಂತ ನೀವು ಅವು ಮುರಡಿ ಲೆಕ್ಕ ಹೊಡಿತದೆ ಎಣ್ಣೆದಕ್ಕೆ ಮಾತಾ ಆಯ್ತಾ ಅವಸ್ಥೆನ ಪಿಂಕಿ ನಿನ್ನ ಆಯ್ತು ನೆನಪಿನ ಕಟ್ಟು ಜಾ ಇವು ಇನ್ನೊಂದು ಕಟ್ಟುವ ಮಗ ಮೊಬೈಲ್ದ ಕಟ್ಟುವನ ಕಂತು ಕಟ್ಟುವನ ಹತ್ತಿಯ ಕಟ್ಟು ಜಿ ಇದ್ದೇನೆ ಕಟ್ಟನೆ ಬಿಲ್ದೆ ನಾನು ಇನ್ನೊಂಜಿ ಇತ್ತ ಈ ಬಂಗಾರ ಆತ ಅರ್ಜೆಂಟ್ ಎಣ್ಣೆಗೆ ಅದು ಇದೀತತ್ತ ಎಣ್ಣೆಗೆ ಎಲ್ಲೆಲ್ಲ ಒಂದು ಆಪುಂಡತ್ತ ಈಗ ಮುರಾನಿ 15 ಲೀಟ್ರ್ ಕಂತು ಜಾ ಈಗ ಕಾಸಿಜ್ಜಾನು ఒక ಬಾಟಲ್ ಅಗಲ 15 ಲೀಟ್ರಿಗೆ ಏತಾಂಡು 15 ಲೀಟ್ರಿಗೆ ಇತ್ತು 7,000 ಮುಟ್ಟ ಬಾಟಲ್ ಇಜ್ಜಾಂಡು ಲೇಬಲ್ ಇಜ್ಜಾಂಡು ಕಾಸು ಮಾತನೆ ಕಟ್ಟದು ಪೂರ್ಣತ ఒక ಮೊಬೈಲ್ಗೆಲ್ಲ ಒಂತೆ ಕಾರ್ಡ್ಸ್ ಪಾಡ್ರೆ ಇತ್ತು ನಂಚ ಬೇಡ ಪನ್ನಾಗ ಯಾನೆ ಪಾಡು ಬಂಡದಿ ಎನ್ನಡಕ್ಕೆ ಎಂಡ ಜೋಮಾಲೆ ಉಂಡ್ಕೆಂಡ ಎಂಡ ಇಜ್ಜೆ ಇಲ್ಲುಂಡು ಅನ್ಪೆ ಅತ್ತ ಐನಿತ್ತೆ 1,2 ರೂಪಾಯಿ ಜಿನ್ನ ಓಪನ್ ಒಂಡೆ ಏಕಿತ್ತೆ ದಾಯ್ತಲ್ಲ ಮನ್ಪುಡತ್ತೆ ಮುರಾನಿ ಇಂಚೆ ಎಣ್ಣೆಡ ಪನ್ಪೆ ಆ ಇಕ್ಕನಿ ಎಕ್ಕನಿ ಖರ್ಚು ಇತ್ತಿಗೆ ಬುಡ್ಪ ಬೇರೆ ನಿನ್ನಿ ಪೋದು 1 ವಾರಡು ಮಂಡೇರು ಇನ್ನು ಎಲ್ಲೆಡು ಪೋಪೆ
తాత కాసు ఉండండి అన్న అంతరాను పోయారు కూడా పోయింది రెండు ఎప్పుజీ ఒక ఇంత ఉండు తాత ఓళ్ళు దీతునే వాళ్ళు బ్యాంకడತ್ತ ಒಂದು ವಾರದ ಏತು ಸಮಯ ದೀದು ಮಸ್ತ್ ಸಮಯ ಒಂದು ತಿಂಗಳ ಮಟ್ಟಿಗೆ ದೀತನೆ ಹಾಂ ಮತ್ತೆ ಸಾಧಾರಣ ಏತಿಂಗ್ ಸಾಧಾರಣ ದಿನ ಎಣ್ಣೆ ಕಣತ್ತನೆ ಮುರಾಣಿ ಪದ್ನೇಜ್ ಎಣ್ಣೆ ಮುರಾಣಿ ಕಣತ್ತನೆ ಐಕು ದುಂಬು ಮಾತ ಖರ್ಚಿಗೆ ಒಲ್ತುಡ್ದು ಯಾನ್ ಇತ್ತತ್ತು ಪೋಯಿನ ತಿಂಗಳ ಮೊಬೈಲ್ ಎತ್ತ ನಿಂತೆ ಈಗ ಯಾನಂಚ ಕಾಸು ಎತ್ತು ದೀತನೆ ಇಟ್ಟು ಮೊಬೈಲ್ ಹಾಪುಣತ ನಂಚಾತ ಮೊಬೈಲ್ ಧೈರ್ಯ ಅಡ್ಬೋದು ತೊನ್ನಿ ಆಯ್ಕೆ ಡೌನ್ ಪೇಮೆಂಟ್ ಹೊಲ್ತು ಕೊರ್ನೆ ಅನ್ಬೇಕ ಮುರಾಣಿಯವರ ಪಂಡ ಎನ್ನ ಯೂಟ್ಯೂಬ್ದಲ್ಲ ಆಯ್ತಾನೆ ಅಂತ ಬರ್ತೀವಂತದ್ದು 10,000 ಏನು ಕೊರ್ನೆ ಅಮ್ಮ ಅಂದು ಯೂಟ್ಯೂಬ್ದ ಬತ್ತಿನ ಮುರಾಣಿ 25 ತಾರೀಕು ಕತ್ತಮ್ಮ ಐಕು ತುಂಬ ಆವಡತ್ತ ಅರೆ ಗೊತ್ತಣ್ಣ ನೆರವೇರಮ್ಮ എന്നടക്ക് എൻ്റെ മൺപ ഇല്ലാലുണ്ട് എൻ്റെ മുറാനിയൊരൊക്കെ എന്നാ പണ്ടായിരുന്നു അവൾ ഇല്ലാലുണ്ട് മുറാനിയുടെ തിങ്കളാണ് ಅವಳೆ ಎತ್ತುಂಡು ಮುರಾನಿ ಅಂದ್ಮೇಲೆ ಕೊನೋದು ಅಡವದಿ ಸಾಕಾರಿ ಅಂಚ ದಿಯರದಾಯಿ ಶುರುವಂತನೆ ಯಾನು ಈ ತಡೆ ದೀತೇನಾ ಇದು ಫಸ್ಟ್ ಅದು ದೀತೀನಿ ಫಸ್ಟ್ ಅವೇ ಫಸ್ಟ್ ದೀದಿ ನನ್ನ ತೆನಿಕ್ ಅಭ್ಯಾಸ ಆಪ್ನೆ ಈ 25,000 ಕಟ್ಟೋಡಿಗೆ ಕಟ್ಟದ ಹೆಂಗೆ ರೂಪಾಯಿ ರಂಡೇನು ಅವು ಇಂದು ನಮ್ಮ ಲಕ್ಕಂದು ಅತ್ತಮ್ಮ ಮುಲ್ಪದ ಲಕ್ಕತ್ತು ಅಪಗಡ್ರಪ್ಪ ದೆಪ್ಪೆತೆಯಾನು ಅಂಚ ಇಂಕ್ ಧೈರ್ಯ ತೀನೆ ಅಪ್ಪಗ ಇತ್ತ ತೂಲೆ ಒಂಜಿ ತಿಂಗಳು ಒಂಜೆರಡು ತಿಂಗಳು ಅಂಚ ಮಟ್ಟಿಗೆ ಇತ್ತಂಡ ಇತರ ಪೋದು ಬುಡ್ಪಾವು ಜನ ರಪ್ಪ ಈಜಿನ ಬಂಗಾರ ಪೋಪುಜ ಪಂಡದು ನಾ ಧೈರ್ಯ ದೀನಿ ಕಾಸುಂಡು 10-15,000 ಮುಟ್ಟ ಉಂಡು ನನಗೆ 15,000 20,000 ಉಂಡು ನಾನು ಈ ಫಸ್ಟ್ಗ ಐನು ಪೊದ್ದು ಬುಡ್ಪಲ್ಲ ಈಗ ಬಿದ್ದ ಕೊರ್ಪೇನೆ ನಿನ್ನ ಊಲ ಮುಟ್ಟ್ಯಾರ ಅಲ್ಲಿ ಎಂಚಿನಕ್ಕೆ ಬಿತ್ತ ಯಾನ ಏತು ನೆಟ್ಟು ದೆತ್ತು ಕೊಡ್ತೇನೆ ದೆತ್ತು ಬುಡ್ಪದವಳ ಒಂಜಿ ಒಂಜಿ ಇಜ್ಜನ್ ಲೆಕ್ಕ ಆತ ನಮ್ಮ ಇಲ್ಲದಲ್ಲಿ ಎಂಕ ಅವ್ವಾಂಡ್ಲ ಒಂಜಿ ಉಂಡಲ್ಲಿ ಆಯ್ತೆಗು ನಾನು ಈತ್ನೆಟನ್ನು ಇಲ್ಲದ ಈ ಸೈಡ್ ಎನಡಕ್ಕೆ ಏನಂದ್ರೆ ಈ ಅಡಗುದಿಯರ ಊಲ ಬಲ್ಲಿ ಸಾಲ ದೆಪ್ಪೆರ್ಲ ಬಲ್ಲಿ ಆಲಾಯಿಡೆ ಯಾವ ಮಗ ನಾನಂಡಲ್ಲ ಈ ಎಡ್ಡೆ ಅಲ್ಲಂದೇ ಪಂಡದು ಪನ್ಪುನೆ ಎಂಕೊತ್ತುಜಿ ಲಕ್ಕಲ್ತು ನೆರ್ದು ಇದು ರಾಯ್ತೆ ಕಿಚ್ಚೊಂದು ಅನ್ಪುನೆ ಏನ ಅಂಟ್ಲೆ ದಿವ್ಸಿಯ ಇಚ್ಚಲೆ ಇಚ್ಚಲೆ ತಲೆಕ್ಕೆ ತಟ್ಟಲ ಹೋದ ಚಿಚ್ಚಲೆ ಅದು ಎಣ್ಣ ಮೂನಿತ್ತು ನಾಗ ಇದು ಬುರ ಮನ್ಪೆ ಬೇಲೆಗೆ ಪೊಪ್ಪೆ ಬಿಸ್ನೆಸ್ ಅಂತಂದಿಲ್ಲ ಇದಕ್ಕೇನು ಅಡೋದಿಲ್ಲ ತೋಜುಂಡ ಅದು ಪ್ರಾಂಕ್ ಮಾಡ್ಕೊಂಡ ಐದಾಯಿ ಅಂತ ಪಲ್ಲೆ ಬಾಳದ ಐನ್ ಪಾಡಚ್ಚು ಪಾಡಚ್ಚಿ ಕೆವಿತ ಬರಲಿ ಜೀವಿತ ಕಾಲ್ ಅಂತೀನಿ ಕಡೆ ಜೀವಿತ ಕಾಲ್ ಅಂತ ಬಂಡೆ ಮೆಸೇಜ್ ಪಾಡು ಒಂದು ನಿಮಿಷ ಕೈಗೆ ಕಾಲ್ ಅನ್ಪಿಲೆ ಕಡೆದಾಯ್ತಾಡಲ್ಲ ಪನ್ಫಾರ್ಮ್ ಪ್ರಾಂಕ್ ಅನ್ಬೇಡದು ಅದೊಂದು ಬಂತ ಏನು ಅವು ಅನ್ ಪಾಡು ಬನಯಿ ಮಂತನ ಬೇಲೆನಿ ಇಜ್ಜನ್ ಲೆಕ್ಕ ವಂತಿಚಾರ ಅಂಚು ಪ್ರದಾಲ ಜಸ್ಟ್ ಪ್ರಾಂಕ್ ಓ ದಾಯ್ತೆ ಇವರು ಬೇಜಾರಂತನ್ನಿ ಅದು ಬೊಟ್ಟುಗಳು ಮತ್ತೆ ಎಂತ ಪಂಡತ್ತ ಅವನು ಕಟ್ಟಾನ ఆయన కట్టాను కొరపరగే బిడ్డ బోండ ఎంత పండుది ప్రాంక్ పనుపు నేను ఒగ్గల్ లెక్క పనుపు కవిత కొరపరా పొద్దు తీటారు ఈరోజు సరే కాసు ఆవిడ అమ్మ 15,000 ఉండు అమ్మ ఓ అమ్మ అమ్మ 15,000 ఉండు ವಸಂತ ಅಕ್ಕ ಓ ಕೂ ఇంకా ఇందీతు ನನಗೆ ಆತ ಮತ್ತೆ ಚಾನು ಆ್ಯಕ್ಚುಲಿ ದಾದ ಗೊತ್ತುಂಡೆ ಜೋ ಮಾಲೆ
ಬಾಯ್ಕಿಗೆ ನಾನು ಕಂಡನಿ ಕೊಡ್ತೀನಿ ಅವು ಇಲ್ಲಲ್ಲುಂಡು ಬಾಕಿದ ಬಂಗಾರ ಪೂರ ಮೂಲು ಕೆಲವು ಮಲ್ಪೊಂಡು ಕೆಲವು ಮುಲ್ಪೊಂಡು ಐಕ್ ಅಮ್ಮಗ ಮುರನಿ ವರ ಕೇಂಡೆ ನಿನ್ನ ಜೋ ಮಾಲೆ ಉಂಡು ಕೇಂಡೆ ಅಂಚ ಐತಪ್ ತುಳುವೆ ದಾಲ ಪ್ರಾಂಕ್ ಮಲ್ಪಗ ಅಂದು ಆ ಪ್ಲಾನ್ ಮದ್ದದು ಮಲ್ತೀನಿ ಐಕ್ ಒಂಚೂರು ಸಕ್ಸಸ್ ಆಂಡು ಎಂಕ್ ಮೂಲು ತೆಲ್ಕೇಂಡು ಕಂಟ್ರೋಲ್ ಆവുದಿದ್ಯಾ ತೆಲ್ತೊಂದಿಲ್ಲ ಫಿರಲ್ತಿಲ್ಲ ಪಾಲೊಂದಿಲ್ಲ ಹಿಂಗೆ ಸತ್ಯ ಆಪುಜಿ ಮಾರ ಅಮ್ಮನ ಪ್ರಾಂಕ್ ಅನ್ಪರೆ ಬನ್ನಿ ಇತ್ತ ಒತ್ತೆ ಬರ್ತಾడు ಜತ್ತದು ಕಣ್ಣಡು ಅದೇ ಅಮ್ಮ ಅಮ್ಮ ನಾನು ಇಕ್ಕೇನಿಗೆ ಬ್ಯಾಕ್ ಕ್ಯಾಮರಾ ದೀತೀನಿ ಇಜ್ಜಿನ ತೆಲಿಪುನ ತೂಜಾರೆ ಐಫೋನ್ ಬಂತಿನ ಫಸ್ಟ್ ಪ್ರ್ಯಾಂಕ್ ಒಂದು ನಮ್ಮಗ ಎಂಕಲ ಆ್ಯಕ್ಚುಲ್ ದಾದ ಗೊತ್ತ ನೇರಗಂಡ ಪ್ರ್ಯಾಂಕ್ ಮಲ್ಪುಗ ಪಂಡದು ಕಾಲ್ ಪ್ರ್ಯಾಂಕ್ ಮುಂಡಾತ ಎಂಕ್ಲೆನ ಸೊ ಅವೇನು ಪ್ರ್ಯಾಂಕ್ ಮಲ್ಪಗ ಪಂದು ಕುಲ್ದಿನಿ ಸೊ ಅಂಚ ಅದು ಮೈಕ್ ಮಾತ ಪಾಡ್ದಿನಿ ನಾನು ಒಂದು ಫಸ್ಟಿಗೆ ಡಿಸೈಡ್ ಮಲ್ತೀನಿ ಅಂಚೆ ಬರೋದಾಲ ಪನೋಡ್ಚಿ ಪ್ರ್ಯಾಂಕ್ ಕಾಲ್ ಮಲ್ಪಗ ಪಂಡದು ಬತ್ತದು ಕುಲ್ದಿನಿ ಮುಲ್ಪ ತುಳೆ ಬೋಡ್ತಾರೆ ನಂಬರ್ಸ್ ಮಾತ ಬರೆದು ದಿಯೋಂದ ಕೆಲವು ನಂಬರ್ಸ್ ಮಾತ ಬರೆದು ದಿಯೋಂದ ಸೊ ಆತನಾಗ ಏನು ಜೀವಿತಗ್ರಪ್ಪ ಮೆಸೇಜ್ ಮಾಡಿ ಆರು ಒಂದು ನಿಮಿಷ ಕಾಲ್ ಮಂತೇರು ಸೊ ಅಂಚ ಅದು నేను ಕಂಟಿನ್ಯೂ ಮಾಡಿ ಎಂಕ ಸತ್ಯ ಸುಳ್ಳು ಬನ್ನೇರ ಆಪು ಜಿಂಕ್ ಅದೆಲ್ಲ ಪಂಡೆ ನನ್ನ ಮಗಳೇ ನಾನು ದೂರಿನ ಅಲೆಗೆ ನೆರಗಿಯಂದು ಪಣದಿಕ್ಲಿ ಬೇಜಾರು ಅನ್ಪೋಚಿ ಮಗಳನ್ನ ಮಿತ್ತು ಪ್ರೀತಿ ದೀತು ಐಕಾದಿ ನಲ್ನ ಬಂಗಾರ್ಲೇನು ವಾಯಿಶಾಲನ್ ಮನ್ಪುನ ಬೊಚ್ಚಿಂದು ಪಂಡದಲ್ದ ಫಸ್ಟ್ಗೆ ಪಂತೆ ಏನು ಬಂಗಾರ ಮಾತೆ ಯಾನೇ ದಿತ್ತು ದಿಯು ಅಂದೆ ಅಲ್ಲಿ ದೀಪಾಲ್ ನತ್ತು ಗಲಿಗೆ ಗೋರ ಮುಳ್ತು ಬಿದ್ದಾಡ್ಬಾಲು ಗಲಿಗೆ ಗೋರ ಅಲ್ತು ಬಿದ್ದಾಡ್ಬಾಲು ಮುಳು ಬಿದ್ದಾನಾಗ ಇಜ್ಜಿನೇನ ಮುಳ್ಪದ ದಿಯೊಂದು ಪೋಪಾಲು ಅಲ್ಪ ಇತ್ತೇನು ಅಲ್ಪ ದಿಯೊಂದು ಪೋಪಾಲು ಐಕಾದು ಅಲ್ಲ ಐನ್ ಕೊಣುದಿತ್ತಲು ದೀತಲ್ನು ಪೋಡಿಗೆ ಅಂದು ಅಲ್ಲಿ ಈತನೇಟ ಬಂಗಾರ ಅಡವು ದೀತಿಜ್ಜಾಲು ಏನಡ ಕೇನಂದೆ ಯಾನಡ ಅಲ್ನ ಬಂಗಾರನ ಕೊಣುದು ದೀತೆ ಸಂಘ ಕಷ್ಟ ನಗ ಕಟ್ಟನೆ ಕಟ್ಟಿಯರೆ ಐಕಂದು ದೀತೆ ಕೇಂದು ಬೊಕ್ಕ ಆಳು ಬಂಗಾರ ದೀತಿಂದು ಬಂಡೆ ಇನ್ನು ಫಸ್ಟ್ ಟೈಮ್ ಇಂಕ ಅಲ್ಲಿ ಪನ್ನಿರ್ದಾದು ಇಂಕ ಫಸ್ಟ್ ಬೇಜಾರಾಂಡು ಇಂಕ ಎನ್ನ ಕೆವಿತನಡಲ್ಲ ಅಡಾಗುದಿದೆ ಏನು ಬುಡ್ಪಲ್ಲ ಅಂತ ಪನ್ನೆ ಇನ್ನು ಐಕ್ ಆತಿ ಇದು ಅಮ್ಮನ ಮೂಕೆ ಎಂಕ್ ಸತ್ಯ ಉಂಡತಿ ದುಂಬೆ ತೆಮ್ಮ ಈ ಅಮ್ಮ ಪಣದಿಲ್ಲೇರಿ ಇಂಕ ತೆಮ್ಮ ಬರೋದು ತೆಲ್ತಿದು ಆಂಡ್ ಸರಿ ಪ್ರಾಂಕ್ ಅನ್ಪುಗತ ಈರೆ ಪ್ರಾಂಕ್ ಆಯ್ರು ಪ್ರಾಂಕ್ ಉಂಡದು ಎಸ್ ಗೈಸ್ ಎರಗಾಣ ನೆತ್ತ ಮಿತ್ತ ಹಾರ್ಟ್ ಆದಿತ್ತಂಡ ಅಮ್ಮಗೆ ಇಪ್ಪು ಬೇಜಾರು ಮಂತಾರೆ ಅಂಚಪುರ ಕೆಲವುದಕ್ಲಿಗೆ ಎಮೋಷ್ನಲ್ ಆಪಾರು ಸೊ ಎರಗಾಣ ಹಾರ್ಟ್ ಆದಿತ್ತನ ದಯಮಂತದ ಸಾರಿ ಇಂದು ಜಸ್ಟ್ ಫಾರ್ ಪ್ರಾಂಕ್ ಕೆಲವು ಸಬ್ಸ್ಕ್ರೈಬರ್ಸ್ ಬಂದು ಕೆಲವು ತೋರ್ತಿ ಸಬ್ಸ್ಕ್ರೈಬರ್ ಪಂಡಾರು ಅಮ್ಮ ಗೊರ ದಾದಾಣಲ್ ವಿಷಯ ಪ್ರಾಂಕ್ ಮನ್ಪುಲೆ ಪಂಡದು ಸೊ ಫೈನಲ್ ಯಾರು ಎಮೋಷ್ನಲ್ ನನ್ನೆಲ್ಲ ಜಾಸ್ತಿ ಅಂತೂ ಬುಲ್ತಿದ್ವೇರು ಸೊ ಐಕೋಸ್ಕರ ಅಡೆಗೆ ಹೆಣ್ಣು ಮಲ್ತು ಬುಡಿಯೇ ಇಲ್ಲ ಇದ್ರಲ್ಲಿ ಅಕ್ಕದು ಪೋಗ್ತೇರು ಮುಲ್ತೋರ್ದು ಸೊ ಇನ್ನಿತ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ಬೊಕ್ಕ ಇಂಚಿನ ದಾದಾಣಲ್ಲ ಬೇತೆ ಕಂಟೆಂಟ್ ಬೋರ್ಡ್ ನಿತ್ತನ ದಯಮಂತ ಕಮೆಂಟ್ ಮನ್ಪಲೆ ಪನ್ನೊಂದು ಸೊ ಇನ್ನಿತ ವ್ಲಾಗ್ ಐತೆ ಇಷ್ಟ ಆಗಿದೆ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಅಂಚನೆ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ತೀನಿ ಅನ್ನೋದು ಎಲ್ಲದ ವ್ಲಾಗ್ ಇರ್ತಿಕ್ಕಿಗ ಟೊಟೊ ಬೈ ಟೇಕ್ ಕೇರ್.